ಇವಾಗ ಪೆತ್ತಾಗ ಪುಂಡಿ ಎಂಕ್ ತಿಂಡಿ ಬಾತೊಂದು ಬತ್ತೆ. ಹಾಯ್ ಗಾಯ್ಸ್, ಇನಿ ಬೊಲ್ಪುಗಾನು ವ್ಲಾಗ್ ಸ್ಟಾರ್ಟ್ ಮಂದೆ. ಇನ್ನಿತ ದಾದ ಬೇಲೆ ಪಂಡ ಇಂಕ್ಲಿನ ಕನಕ್ ಮಾತ ಮೊಟ್ಟೆರುಂಡು ಬರ್ಸ ಬತ್ತುಂಡ ಬೊಕ್ಕ ಆಪು ಜೊತ ಐದು ಬೇಲೆ ಮಾತ ಆವಡತ ಐಕ್ ಮಾಡಾಲ್ ಮಾತ ಈ ಹಳ್ಳಿಡ್ ಮಾತ್ರ ಕನಕ್ ಮಾತ ಮನ್ಪುನು ಬೊಕ್ಕ ಪೇಂಟೆದಾಗ್ಲಿ ಒಲ್ತು ಕನಕ್ ಮತ್ತೆ ಪೆರಂಗ ಉಂಡು ಡೆಲ್ಲಿಯ ಅಲ್ಪ ರಡ್ಡಿತ್ತನು ಕಾಯಿ ಉಂಟು ಮೂಜಿ ಪೆರಂಗಾಯಿದ ಮರ ಉಂಡು ಬೇತೆ ಬೇತೆ ಅವೊಂಚೂರು ಸ್ವೀಟ್ ಜಾಸ್ತಿ, ಅವ ಎಡ್ದಿಲ್ಲ ಸ್ವೀಟ್ ಜಾಸ್ತಿ. ನಾನಂಜುಂಡು ಚಪ್ಪೆ ಲಕ್ ಲಕ್ ಎನ್ನ ಕಾರ್ಗೂರ್ನಿ ಬೊಲ್ಪುಗ್ಲಕ್ದು ಬೊಲ್ಪುಗ್ಲಕ್ದು ಗೊಬ್ಬು ನಾನೆ ಒಂಜಿ ಮೂಲುಂಡತ ಭಾರಿ ಜೋರ್ಲಾಲು ಕಿವಿಟ್ 10 ಮಿನಿಟ್ ಅವರು ನಾಟಕ ಅನ್ಪುನಿ ನೀಪಂತ ಕನಕುಂಡು ಮೂಲ ರಡ್ಡು ಪೆರಂಗಾಯ್ದ ಮರ ಉಂಟು. ನಾನು ಇಂಕ್ಲೆಲ್ಲ ಅಲ್ಲಿ ಪೆರಂಗಾಯಿ ಆಪ್ನ ಅಂದ್ರೆ ನಾನು ಐನೆ ಮಾರಾಡಾತೆ ಪೆರಂಗಾಯಿ ಹಂಡ ಮಾತ್ರ ಎಡ್ಡೆ ಜೀವಕ್ಕೆ ಒಂಜಿಕೊಂಡೆ ಪೇರ್ ಪಾರ್ನ ಶಕ್ತಿ ಉಂಡಿಗೆ ಪೆರಂಗಾಯಿಕ್. ಪಿರನೆಟೆಲೆ ಇತ್ತುಂಡು ಐಟೆದಾನ್ ಅಂಕುಡು ಅಂಕುಂಡು ಈ ಕಾಲು ನಂಜಿ ಅವಸ್ಥೆನೆತ್ತ ತುಲ ತುಲ ತಲಕಾಯಿ ನಂಜಿ ಬಿಟ್ಟು ಯಾನ್ ತುಂಬುದು ಕೊನತ್ ಬಾಡ್ನೆ ಅಪ್ಪ ಮಟ್ಟುಂಡು ಇಟಿ ನೆಟಿ ಬೈ ತಾಗುಂಡು ಬೊಕ್ಕ ನೆಟೆ ಪ್ಯಾರಪಿ ಮೊಬೈಲ್ ಡಿಟ್ ಪೋಪೆ ನಿಡಿ ಪಂದು ಕೊರ್ಲೆ ಮುಟ್ಟು ನಿಂಚ ಒಂಜಿದಿಕ್ಕಿದ ಖಾನ ಖಾನತ್ತದು ಮುಟ್ಟುದ್ ಲಾಂಡ್ ಅಮ್ಮ ದಿಂಚದ್ ಕೊರ್ನಿ ಅಂತ ಮುಂದ್ ಬತ್ ಬಾಡ್ನಿ ಅಪ್ಪ ಮುಟ್ಟಿನಿ ಮುಟ್ಟಿ ಅರ್ಥ ಆಪ್ನ ಮುಟ್ಟಿನಿ ಮಾತ ಇಂಚ ಎಸೋಕ್ ಮುಟ್ಟದೇರು ನಾನೆಲ್ಲ ಉಂಡು ಅಂತೆ ನಾನಂತೆ ಬೆತ್ತಾಡಿಡುಂಡು ಎನ್ಕೊನೋರು ಪಾಡು ದೊಂಬು ಗಾಪುಚಿ ತಡೆ ಪುಚಿ ಅಮ್ಮ ಬಾ ರಾಯ್ಸ್ ಕಾಲಕ್ ಮಾತ್ರ ತುಂಬುದು ಬಚ್ಚಿದ ಒಂಚೂರು ಜೆತ್ತೆ ಐಬಕ್ಕ ಐತೆ ಒಂಚೂರು ಜ್ಯೂಸ್ ಬರೋದು ಒಂದು ರಾಗಿ ಉಂಟು ತಿಂಡಿಗಾನ ಎದ್ದು ದಿನ ನಾನು ತಿಂಡಿ ನನಗೆ ಗೊತ್ತುಂಡ ಎಂಗ್ಲೆಲ್ಲ ಒಂದು ಎಲ್ಲದ ಜ್ಯೂಸು ಪರ್ ಮದ್ಮೆ ಪೂರ ಮುಗಿತದ ಬೈಲಲು ಕೆಜ್ಜೆ ಐಬಕ್ಕ ಈ ಬಣ್ಣಗೆ ಹೆಂಗೆ ಬೋಡಿಗೆ ಹಣ್ಣು ಮಾರ ಇದೆ ಮದ್ರೆ ಹೆಂಗಿ ಗೆಜ್ಜೆ ಮಾತ ದೀತದ ಐಕ್ ಎಣ್ಣೆಲ್ಲಾಡೆ ಬರ್ತದೆ ಎನ್ನ ವಿಡಿಯೋನೇ ತೂಪುನಿ ತಿಂಡಿಗಾನ ಇರಂದು 4 ದಿನ ತಿಂಡಿ ನಂದೆ ನಿಂಗೆ ಗೊತ್ತಿಲ್ಲ ಕರೆಕ್ಟ್ ಉಂಟುಂಡ ಉಂಟು ಉಂಪಿತ್ತುಂಡ ತಿಂಡಿ ದಿನ ಇಂಕ ದಿನ ಹೋಗ್ಬುಜಿ ನಿಂಗೆ ಗೊತ್ತುಂಡ ಅಂಗಡಿ ಪೋಯಾರ ರೆಡಿ ಆತೆ ಅಂಗಡಿ ಪೋದು ಅಂಚತ್ತು ಅಲ್ವಲ್ಲ ಇರೋದು ಕಮೆಂಟ್ ಕೊರ್ಪುನಿ ನಾನು ಅಂಗಡಿ ಪೋದಾದ ಮತ್ತೆ ಮತ್ತೊಂದು ಅತ್ತೆ ನಿಂಗೆ ಬಂತೆ ಅಮ್ಮ ಮಂಗೆ ಮಂತೀಜಾನ್ ಮಂಗೆ ಇಂಚ ಮನ್ಪುನಿ ವೀಲ ಕುಲ್ಲ ಅವಳು ನೀನ ನನ್ನ ಮನ್ಪುರಿ ನೀನ ಮಂಗನಕ್ಲೆ ಮಂಗೆ ಮನ್ಪಾರ ಉಂಡ
ದಾದಾ ಒಂಜಿ ಲಾಗ್ ಒಂದು ಬೊಕ್ಕ ರಾಯ್ ಯಾನ್ ಅವಳು ಬೋದು ವಿಡಿಯೋ ಮನ್ಪುಜಿ ಯಾನ್ ಅಲ್ಪ ಬೋದು ವಿಡಿಯೋ ಮನ್ಪುಜಿ ರಾಯ್ಡ್ ಮನ್ಪುಜಿ ಅಂಗಡಿ ದೆತೊನ್ನಿ ತಿಂಡಿ ಬರ್ಪುನೆ ಇವಾಗ ಎಂಚ ವಿಡಿಯೋ ಅಂತ ಬಂದ ಇಜ್ಜಿ ಮೊಬೈಲ್ ಇಂಚ ಆನ್ ಅಂತಿಯಲ್ಲ ಏರ ರೆಕಾರ್ಡ್ ಆಪುಂದಿಚ್ಚು ವಿಡಿಯೋ ಅಪ್ಲೋಡ್ ಆನೆ ಗೊತ್ತು ವಿಡಿಯೋ ಇದೆ ಇಂಚ ಪಾತದ ಮಂತಿಂದ ಏರ್ಲ ಬರ್ಪುಜಿ ರಕ್ಲೆ ಗೊತ್ತಾಪನದ ವಿಡಿಯೋ ಐಡಿಯಾ ಇಟ್ಟೆ ಇಂಚ ನಾನು ಐಡಿಯಾ ಬೋರ್ಡ್ ಮಂಡೆ ಬೋರ್ಡ್ ನಾನು ಅಂಗಡಿ ಪೋದ್ ಬರ್ತೀನಿ ಮಾಮ ಅಂತದ ಒಂಜಿ ಪ್ರಾಡಕ್ಟ್ ಬೈದಂಡ್ ನೆಕ್ಸ್ಟ್ ಬ್ಲಾಗ್ ತೂಪವೇ ದಾದ ಪಂದ್ ಇವಾಗ ಪೆತ್ತಾಗ ಪುಂಡಿ ಎಂಕ್ ತಿಂಡಿ ಬಾತೊಂದು ಬತ್ತೆ ಎನ್ನ ಫೇವ್ರೆಟ್ ಬ್ರ್ಯಾಂಡ್ ಮಾಮಾರ್ತ್ ಇಡ್ಡುಂಡು ಪುಚ್ಚ ರಾಡಿ ಅಂಡ್ ತಿಂಡಿ ವನ್ನ ಒಂದು ಚಿಪ್ಸ್ ಚಕ್ಕುಲಿ ಐವಕ್ಕೊಂಜಿ ಒಂದು ಕಿಟ್ ಕ್ಯಾಟ್ ಒಂಜಿ ಗೈಸ್ ಇಲ್ಲದ ಮಾರ್ಗದಲ್ಲಿ ಬಂತು ಒಂದು ಮಿತ್ತು ಬರ್ತದೆ ದಯಪಂಡ 7 ಗಂಟೆ ವೀಡಿಯೋ ಪಾಡೋಡು ಲೈಕ್ ಅಪ್ಲೋಡ್ ಮಂತು ಒಂದುಲ್ಲ ಅಲ್ಪ ಇಲ್ಲದ ಅಲ್ಪ ನೆಟ್ವರ್ಕ್ ಸಾರಿ ದಿಕ್ಕುಚ್ಚು ಸ್ಲೋ ಮುಲ್ಪದ ಸಾಧಾರಣ ತಿಕ್ಕೊಂಡು 7 ಗಂಟೆಗೆ ಪಾಡೋಡು ವೀಡಿಯೋ 7 ಗಂಟೆಗೆ ಅಪ್ಲೋಡ್ ಆಪ್ಜ ಅಂತ ತುಕ ಯಾನು ಏಪಲ 7 ಗಂಟೆ ವೀಡಿಯೋ ಪಾಡೋಡು ಒಂದು ಟ್ರೈ ಮನ್ಪನು